ಶ್ರೀ ಕೋರ್ದಬ್ಬು ದೇವಸ್ಥಾನ ಕಂಕನಾಡಿ ಮಂಗಳೂರು. ಎನ್ನ ಪುದರ್ ಕೆ ಭರತ್ರಾಮ್ ಪಂಡ್. ಏನು ಗಂಗೆ ಮನೆ ನಮ್ಮ ಮುಲ್ಪನೆ ಪರಿಸರಡು ಬುಲೆದು ಮಲ್ಲಾತಿನೇ ಅಂಚೆನೆ ಈ ಕೋರ್ದಬ್ಬು ಸಾನದ ಪರಿಚಯ ಹಿನ್ನೆಲೆದಾದ ಪಂಡ ಒಂದು ಸಾಧಾರಣ 200-225 ವರ್ಷದ ನೆಕ್ ಇತಿಹಾಸ ಉಂಡು. ಅಂಚೆನೆ ನೇನು ನಮ್ಮ ಊರ್ದ ಭಕ್ತರ್ನಕುಲು ಬೊಕ್ಕ ನಮ್ಮ ಕೋಟೆದ ಬಬ್ಬು ಸ್ವಾಮಿನ ಚಾಕಿರ್ದಕುಲು ಮಾತೆರ್ಲ ಸೇರ್ದು ನೇನು ವರ್ಷಾವಧಿದ ನೇಮೋತ್ಸವನು ಪೊರ್ಲುಡು ನಡಪವೊಂದುಲ್ಲೆರ್. ಅಂಚೆನೆ ಪ್ರತಿ ತಿಂಗೊಲ್ವ ಆಪಿನ ಸಂಕ್ರಾಂತಿದ ಆ ಕೆಲಸ ಕಾರ್ಯನ ಪೊರ್ಲುಡು ನಡಪವೊಂದುಲ್ಲೆರ್. ಅಂಚೆನೆ ದುಂಬು ಒಂದು ಮುಲಿತ ಒಂಜಿ ದೈವಸ್ಥಾನ ಆದಿತ್ತುಂಡು. ಆಯ್ ಬೊಕ್ಕ ಕ್ರಮೇಣ ಒಂದು ಓಡ್ದ ಒಂತೆ ಸಮಯದ ಬೊಕ್ಕ ಒಂಜಿ 75 ವರ್ಷದ ದುಂಬು ಓಡ್ದ ಒಂಜಿ ದೈವಸ್ಥಾನಗೂ ಓಡು ಮಾತ ಪಾಡ್ದು ಒಂತೆ ನವೀಕರಣ ಮಲ್ತ. ಆಯ್ ಬೊಕ್ಕ 1999 ನೇನು ಜೀರ್ಣೋದ್ಧಾರ ಮಲ್ತದು ನೇನು ಕಾಂಕ್ರೀಟ್ ಸ್ಲ್ಯಾಬ್ ಪಾಡ್ದು ನೇನು ಒಂತೆ ಎಡ್ಡೆ ಮಲ್ತ. ಆಯ್ ಬೊಕ್ಕ ನೆಕ್ ಸಂಕ್ರಮಣಗೂ ಪ್ರತಿ ಸಂಕ್ರಮಣಗಳ ಒಂಜಿ 2-3 ಇಲ್ಲದಕಲ್ನ ಸಂಕ್ರಮಣ ಪೊರ್ಲುಡು ನಡತೊಂದುಂಡು. ಅಂಚೆನೆ ಇಂದೊಂಜಿ ವಿಶಾಲವಾಯಿನ ಜಾಗ ಕೋರ್ದಬ್ಬು ಸಾನೋಡು ಸಾಧಾರಣ ಈತ ಜಾಗ ಸಾಧಾರಣ ಒಲ್ಲ ಇಜ್ಜಿ ಸಾಧಾರಣ ಒಂಜಿ 5% ಜಾಗ ಈ ಕೋರ್ದಬ್ಬು ಸಾನೋಡು ಉಂಡು. ಒಂದು ನಮ್ಮ ಗಂಗೆ ಮನೆತ ಒಂಜಿ ಎಂಕಲ್ನ ಇಡೀ ಗಂಗೆ ಪಿಜ್ಜಿನ ಎಂಕಲ್ನ ಒಂಜಿ ಸ್ಮರಣೆಗೋಸ್ಕರ ಈ ಜಾಗನ ಎಂಕುಲು ಈ ಕೋರ್ದಬ್ಬು ಸಾನಗೂ ಎಂಕುಲು ಅವೇನು ಮಾತೆರ್ಲ ಎಂಕುಲು ಒಟ್ಟಿಗೆ ನೇನೈತೆ ಪೊರ್ಲುಡು ಮಾತಾಗ ಇಡೀ ಎಂಕಲ್ನ ಅಜ್ಜಿನ ಎಂಕಲ್ನ ಪಿಜ್ಜಿನ ಜೋಕುಲು ಎಂಕಲ್ನ ಅಜ್ಜರ್ನಕಲ್ನ ಜೋಕುಲು 23 ಜನ ಎಂಕಲ್ನ ಚಿಕ್ಕಪ್ಪನಕಲು ಮಾತೆರ್ಲ ಸೇರಿದ ಎಂಕುಲು ಒಟ್ಟಿಗೆ ಊರ್ದಕ್ಲೇನು ಗ್ರಾಮದಕ್ಲೇನು ಸೇರೊಂದು ಅಂಚೆನೆ ಚಾಕಿರ್ದಕುಲ್ಲ ಅಂಚೆನೆ ಎಂಕ್ಲೆಗ್ ಪೊರ್ಲುಡು ಎಂಕಲ್ನ ಸೇವೆನು ಮಲ್ಪೆರೆ ಅಕುಲ್ಲ ಹೊಂದಾಣಿಕೆಡು ನಡ್ತೊಂದುಲ್ಲೆರ್. ನಾನು ಈ ಕೋರ್ದಬ್ಬು ಸ್ಥಾನದ ಪಕ್ಷದ ಅಧ್ಯಕ್ಷರಾದುಲ್ಲೆ ವರ್ಷ ಮುಟ್ಟ ಆಂಡು ಮಾತಾ ಎನ್ನ ಪುದರ್ ರಘುವೀರ್ ಪಂಡ್ ಗಂಗೆ ಮನೆ ಎನ್ನ ಮುಲ್ಪ ದುಂಬು ಬಾರಿ ಕಷ್ಟಡು ಕೋಲ ಮಲ್ತೊಂತೆ ಎಂಕುಲು ಜನಸಂಖ್ಯೆಲ್ಲ ಕಮ್ಮಿ ಇತ್ತಾನೆ ಕಾಸಿಗೆಲ್ಲ ಭಂಗ ಇತ್ತಾನೆ. ಆ ಟೈಮ್ ಮುಡಿದಲ್ಲ ಮೊಕ್ಲೇನು ಎತ್ತಿದ್ದು ಅಕಲು ದುಂಪಿರ ಮಲ್ತೊಂತಾರೆ ಅಕಲೇನು ಎತ್ತಿದ್ದು ಎಂಕುಲು ಅಕಲಿಗೆ ಪಂಡದ ಅಕಲ್ದ ಮಲ್ಪ ಹೊಂದಿತ್ತ ಅಯ್ಯನಕಲು ಅಮೇರ್ನಕಲು ಮತ್ತು ಉಪ್ಪುನಾಗ ಬೊಕ್ಕ ಮುಳ್ದಲ್ಲ ಮಲ್ಪುನ ಟೈಮ್ ಮುಳ್ದಲ್ಲ ಹೆಚ್ಚು ಕಮ್ಮಿ ಆಂಡ ಆ ಹುಚ್ಚು ಮುಳ್ತದ ಸತ್ಯದ ಒಂದು ಹುಚ್ಚು ಮತ್ತು ರೋಡು ದೊಂಬುಡು ಜೆತ್ತೊಂದಿತ್ತು. ಅವು ಪೊಪ್ಪನಕಲು ಬತ್ತ ಕೈ ಮುಗಿದೆ ಅಕಲಿಗೆ ಪಂಡ್ಪ ಎಂಕುಲು ಪುರ್ಲುಡು ಮಲ್ಪ ಪಂಡು ಭರವಸೆ ಕೊಟ್ಟು ಅಲ್ತೆ ಪೋಂತು ನಮ್ಮ ಸತ್ಯ ಇತ್ತು. ಬೊಕ್ಕ ಎಂಚಿನ ಮುಳ್ಪಡ್ದು ಕೊನೊಪುಂಡಲ ಪಂಡದು ಕೊನೋಡು ಪನಂದೆ ಕೊನೊಂಡ ಐತೊಟ್ಟಿಗೆ ನಾಗೆ ತೆಪ್ಪೊಂದು ಆತ ಸತ್ಯದ ಕಲೆ ಜಾಗ ಕೈತೆ ಮತ್ತು ಜನ ಮಸ್ತ್ ಇಂಪ್ರಾಂಡ್ ದುಂಬು ಓಡ್ದ ಬೊಕ್ಕ ವರ್ಷಂ ಪ್ರತಿಲ್ಲ ಆಯ್ತವಲ್ಲ ಉದ್ದಾಲ್ ಬರ್ತದೆ ವರ್ಷಂ ಪ್ರತಿ ನಿಂಗೆ ಕ್ಲೀನ್ ಮಲ್ತದ್ದು ಕೋಲ ಮಲ್ಪನ ಕ್ಲೀನ್ ಮಲ್ತೊಂದಿತ್ತು ಇತ್ತೆ ಸ್ಲ್ಯಾಬ್ ಪಾಡ್ನ ಹಿಡ್ಬೇಕು ಅವೊಂಜಿ ಕುಟುಂಬಕ್ಕೆಲ್ಲ ಮಸ್ತ್ ಸಹಾಯ ಮಲ್ತೊಂದುಲ್ಲೆ ಚಾಕಿರ್ದಕುಲು.
ಕಂಕನಾಡಿ ಕೋರ್ದಬ್ಬ ದೇವಸ್ಥಾನದ ಗುರಿಕಾರ್ಯ ಆಯ್ನಯಾನು ಈ ಕ್ಷೇತ್ರದ ಪರಿಚಯ ಬಗ್ಗೆ ಪನ್ಪಿನ ಬಂಡ ಈ ಶ್ರೀ ಕೋರ್ದಬ್ಬ ದೇವಸ್ಥಾನ ಕಂಕನಾಡಿ ಗ್ರಾಮ ದೈವದ ಆಶೀರ್ವಾದದೊಂದು ಅಂಚನೆ ಮರವಳಿ ಸೂರ್ಯನಾರಾಯಣ ದೇವರನ ಗ್ರಾಮ ದೇವರಾಯಣ ಸೂರ್ಯನಾರಾಯಣ ದೇವರನ ಆಶೀರ್ವಾದದೊಂದು ಅಂಚನೆ ಮಹಾಲಿಂಗೇಶ್ವರ ದೇವರನ ಆಶೀರ್ವಾದದೊಂದು ಯಾನ್ರ ಪನ್ಪಿನ ದನಬಂಡ ಈ ಕ್ಷೇತ್ರ ಸುಮಾರು 150 ವರ್ಷ ಮೇಲ್ಪಟ್ಟಿನ ಈ ದೇವಸ್ಥಾನ ಆದುಂಡು. ಈ ದೇವಸ್ಥಾನ ನೇರ್ದುಂಬು ಹಿರಿಯಕಲು ಪುನಗ ಒಂಜಿ ಮುಳಿತ ಒಂಜಿ ಮಾಡಿದ ದೇವಸ್ಥಾನ ಆದಿತ್ತುಂಡು. ಕಾಲಕ್ರಮೇಣ ಗ್ರಾಮಸ್ಥರು ಬಕ್ಕ ಗುತ್ತುದಕ್ಕಲು ಸೇರಿದು ಅಂಚನೆ ಭಕ್ತರು ಸೇರಿದು ಐಕ್ ಓಡುದ ಒಂಜಿ ದೇವಸ್ಥಾನ ಮಾಡ್ತಿರ್ತಾರೆ. ಐದು ಬಕ್ಕ ಕಾಲಕ್ರಮೇಣ ಕೂಡ ದಿವಂಗತ ಮೋನಪ್ಪ ಪೂಜಾರಿನವರ ಮಗೆ ದಿವಂಗತ ಬೇಬೆನ್ನವರು ಗರೋಡಿದ ಮ್ಯಾನೇಜರ್ ಆದರು. ಗರೋಡಿದ ಮ್ಯಾನೇಜರ್ ಆದಿನ ಅರ್ನ ಮುತುವರ್ಜಿಡು ಈ ದೇವಸ್ಥಾನವನ್ನು ಜೀರ್ಣೋದ್ಧಾರ ಮಲ್ಪಡೊಂದು ಗ್ರಾಮಸ್ಥರಲ್ಲ ಅಂಚನೆ ಭಕ್ತರ ಕೇಳಿನ ಪ್ರಕಾರ ಆ ಒಂದು ನಿರ್ಣಯ ಮಲ್ದಾಯವಕ್ಕ ಒಂಜಿ ಎಂಕುಲು ಕಟೀಲು ಮೇಳದ ಅಕ್ಲಡ ಪಾತೆರ್ದು ಕೋರ್ದಬ್ಬ ಬಾರಗ ಪಂಪಿನ ಬಯಲಾಟನ ಗೊಬ್ಬದು ಕಂಕನಾಡಿ ಮೈದಾನದ ಬಯಲಾಟನ ಗೊಬ್ಬದು ಐದು ಬೊಕ್ಕ ಐಟು ಬತ್ತಿನ ಕಾಸು ಮಸ್ತ್ ಲಾಭ ಬದುತ್ತುಂಡು. ಅಂಚ ಪುನಗ ಐದು ಬೊಕ್ಕ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ದಿವಂಗತ ಬೇಬೆನ್ನ ನೇತೃತ್ವಡು ಆತನು. ಈ ಗ್ರಾಮಡು ಊರ ಪರೆಯವರ ಅಂಚನೆ ಗ್ರಾಮಸ್ಥರು ಸೇರಿದು ಈ ವರ್ಷಂಪ್ರತಿ ತಿಂಗಳಿಗೊಂಜಿ ಸಂಕ್ರಮಣ ಪೂಜೆ ಚೌತಿ ಅಂಚನೆ ದೀಪಾವಳಿ ಪರ್ಬದ ಪೂಜೆನು ನಡಪಂದು ವರ್ಷ ಕಡೆ ಲಾಸ್ಟ್ಗೆ ದೈವದ ನೇಮೋತ್ಸವ ಮಲ್ತಂತ ಏಪ್ರಿಲ್ ತಿಂಗಳು ಅಂಚ ಪುನಗ ಪೂರಾ ದೈವ ಭಕ್ತರು ಮೂಲ ಸೇರಿದು ಎಡ್ಡೆ ದೈವದ ಆಶೀರ್ವಾದ ಪಡೆದು ಅಕ್ಕಲ್ನ ಕಷ್ಟ ನಿವಾರಣೆ ಮಲ್ಪಂತೇರು. ಅಂಚಾದ ನನ್ನ ದುಂಬಲ ಎಡ್ಡೆ ರೀತಿ ಬೆಳಗೋಡು ಬಂದು ಎನ್ನ ಈ ಆಶೆ. ಈ ಪೊರ್ಲುಡು ಸಂಕ್ರಾಂತಿ ಮಾತೆರ್ಲ ಸೇರುವೆರ್ನಟಿ ಒಂಜಿ ಕುಟುಂಬದಕ್ಕಲು ಒಂಜಿ 2 ಜನ ಸಂಕ್ರಾಂತಿ ಸೇವೆ ಕೊರೊಂದುಲ್ಲೇರು ಪೊರ್ಲುಡು ನಡುತ್ತುಂಡು. ತುಮ್ಮರ ಮುಲ್ಪ ನೀರ ಕೆರೆತಕ್ಕಲು ಈ ನೆತ್ತ ಕುಂಟು ಸೂತಿಕದ ಕುಂಟು ಮಾತ ಕಾಣ್ತಾ ಹಾಜರು ಅಂತೀರಿ ಅಂಗಣದ ಉಲಾಯಿ ಅಪಗಲ ಅಂಚೇನೆ ಉಚ್ಚು ಅಕಲ ಪಿರೋಡಿ ಪುದ ಅಕಲ ಮುಟ್ಟುಡು ಕುಲ್ದು ಅವು ಅಕಲೇನು ಲೆಚ್ಚಿపోతే ಅಕಲೆ ಕೈ ಮುಗಿದ ಈಕೆ ತೀರ್ಥ ಪ್ರಸಾದ ತಲ್ತದ 5 ಪಕ್ಕ ಪಿರಬತ್ತು ಉಚ್ಚು ಆ ರೀತಿಯ ಕಲೆ ಇತ್ತು. ಈ ಸರ್ತಿ ಒಂಜಿ ಎಂಕಲ್ನ ಅಜ್ಜಿನ ನೆನಪು ಕೂಡದು ಒಂಜಿ ಗಂಗಾ ಮಂಟಪ ಅಂದು ಐನೊಂಜಿ ಎಂಕಲ್ನ ಕುಟುಂಬದಕ್ಕಲು ಸೇವೆ ಒಟ್ಟಿಗೆ ಸೇರಿದು ಮಲ್ತಾರೆ. ನಮ್ಮ ಪ್ರತಿ ಸಂಕ್ರಮಣಲ ಪ್ರತಿ ತಿಂಗೊಲ್ಲ ಇತ್ತೆ ಭಾರಿ ಪೊರ್ಲುಡು ನಡತೊಂದುಂಡು. ಪ್ರತಿ ತಿಂಗೊಲ್ದ ಸಂಕ್ರಮಣಗಳ ಒಂಜಿ 4-5 ಕುಟುಂಬದಕ್ಕಲು ಸಂಕ್ರಾಂತಿದ ಸೇವೆಯನ್ನು ಕೊರ್ಪೇರು. ಅಂಚನೆ ನೇಮೋತ್ಸವಲ ಇತ್ತೆ ಪೊರ್ಲುಡು ನಡಪುಂಡು. ಮಾತ ಈ ಊರ್ದ ಗ್ರಾಮದಕ್ಕಲು ಮಾತೆರ್ಲ ದೈವರಿಗೆ ಬೋಡಿತಿನ ತಿರಿ ಒಲಿ ಬೊಂಡತಾರ ಇನ್ನೇನು ಮಾತ
ಇಡೀ ಊರ್ದಾಕುಲು ಅಕಲ್ನ ಇಲ್ಲದ ಅಕಲ್ಡ ಕೇನೋಡೊಂದಿಜ್ಜಿ ಸೀದಾ ಪೋದು ತಾರೆಗೆ ಪೋದು ಮಿತಾರ್ದು ದೆತ್ತದ ಪತಂ ಬರ್ಪಿನ ಆತು ಎಂಕ್ಲೆಗ್ ಸಹಕಾರ ಐತೆ ಇಡೀ ಊರ್ದಾಕುಲು ಕೊರ್ಪೇರು ಅಂಚೆನೆ ನಮ್ಮ ಗ್ರಾಮದಾಕುಲ್ಲ ಅಂಚೆನೆ ಪೂರೆರ್ಲ ಒಂತಿಗೆ ನಮ್ಮ ಕಲೆಕ್ಷನ್ಗೆ ನಮ್ಮ ಇಲ್ಲಿ ಪೋಪುನ ಕ್ರಮ ಇಜ್ಜಿ ಮೂಲು ಬತ್ತದು ನಮ್ಮ ಕಲೆಕ್ಷನ್ ತಿಕ್ಕಿನೇನು ನಮ್ಮನ್ನ ಜಾತ್ರೆಗೆ ಬೋಡು ಏತು ಬೋಡು ಖರ್ಚಿಗೆ ಕಾಸು ಆತು ಖರ್ಚಿಗೆ ಕಾಸು ನಂಗೆ ಜಾತ್ರೆಗೆ ಬೋಡ್ತಿನ ಕಾಸು ನಂಗೆ ಪೊರ್ಲುಡು ಈ ಬೊಬ್ಬು ಸ್ವಾಮಿ ನಂಗೆ ಒದಗಿಸಾವಂದುಲ್ಲೇರು ಅಂಚೆನೆ ಮೂಲು ಆ ಸಮಯಡು ಒಂಜಿ 10-5 ವರ್ಷದ ದುಂಬು ಸಾಂಕ್ರಾಮಿಕ ರೋಗ ಆನೆಕಾಲು ರೋಗ ಬತ್ತಿತ್ತನ ಆನೆಕಾಲು ರೋಗ ಬಂದಾಗ ಮೂಲು ಬೊಬ್ಬು ಸ್ವಾಮಿಡ ಪ್ರಾರ್ಥನೆ ಮಲ್ಪನಾಗ ಎನ್ನ ಆನೆಕಾಲು ರೋಗ ಎಂಕಲ್ನ ಸಂಸಾರದ ಆನೆಕಾಲು ರೋಗ ಪೋಂಡ ಎಂಕುಲು ಮೂಲು ಪ್ರತಿ ನೇಮಗು ಎಂಕುಲು ಡೋಲ್ ಬೊಟ್ಟು ಅಂದ ಪಂಡದು ಅಕಲ್ನೇ ಒಪ್ಪಿಗೆದ ಮುಖಾಂತರ ಅಕಲು ಇತ್ತೆಲ ಪ್ರತಿ ವರ್ಷಂ ರಡ್ಡು ದಿನ ರಾತ್ರಿ ಹಿಡಿದು ಪುಲ್ಯ ಮುಟ್ಟ ಹಾಕಲು ಫ್ರೀ ಡೋಲ್ದ ಸೇವೆಯನ್ನು ಫ್ರೀ ಕೊರೊಂದುಲ್ಲೇರು ಒಂದು ಎಂಕಲ್ ಮಲ್ಲ ಕಾರ್ಣಿಕದ ಪಂಡ ಆನಿಡ್ದು ಒಕ್ಕಾಕ್ಲಿಗೆ ಆನೆಕಾಲು ರೋಗ ಇದ ಮುಟ್ಟ ಏರೆಗ್ಲ ಇಜ್ಜಿ ಅಂಚನೆ ಮೂಲ ಬಬ್ಬು ಸ್ವಾಮಿನವಲು ಪ್ರಾರ್ಥನೆ ಮಲ್ತು ಪೋಂಡ ಎನ್ನ ನಂಬಿಕೆದ ಪ್ರಕಾರ ಪನ್ಪಿಂದಾದಂತ ಪಂಡ ಯಾನು ಮೂಲು ಪ್ರಾರ್ಥನೆ ಮಲ್ತು ಪೋಂಡ ಅವು ಕೆಲಸ ಇದ ಮುಟ್ಟ ಓಲು ಆತು ಜಿಂದಿಜ್ಜಿ ಅವು ಸಂಪೂರ್ಣವಾದ ಪ್ರಾರ್ಥನೆ ಮಲ್ತು ಪೋಂಡ ಅವು ಮನದಾನಿಗೆ ಅವು ಆದು ಪೋಪುಂಡು ಆತು ಒಂಜಿ ಕಾರ್ಣಿಕದ ದೈವ ಕೋರ್ದಬ್ಬು ದೇವರು ಐಕೋಸ್ಕರ ಮಾತೆರೆಗಳ ಎಂಕಲು ಪ್ರೀತಿಪೂರ್ವಕವಾದ ಪನ್ಪಿನ ಎಂಜ ಪಂಡ ಬಬ್ಬು ಸ್ವಾಮಿನ ಸೇವೆಯನ್ನು ಮಲ್ಪಲೆ ಬಬ್ಬು ಸ್ವಾಮಿನ ಸೇವೆಯನ್ನು ಮಲ್ತಂಡ ಖಂಡಿತವಾದ ನಿಕ್ಲೆಗೆ ಆಯುರಾರೋಗ್ಯ ಸಕಲ ಸಂಪತ್ತು ಅದ ಕುಟುಂಬ ಸಂಸಾರದ ಒಟ್ಟಿಗೆ ಎಡ್ಡೆ ರೀತಿ ಜೀವನ ಮಲ್ಪರೆ ಸಾಧ್ಯತೆ ಆಪಣ್ ಪಂಡ ರೆಡ್ಡು ಪಾತ್ರೆಯನ್ನು ಹೋಗಿಪ್ಪ ನಾನು ನಿತಿನ್ ಕಂಕನಾಡಿ ಕೋರ್ದಬ್ಬ ದೈವಸ್ಥಾನದ ಗ್ರಾಮಸ್ಥೆ ಅಂಚನೆ ದಿವಂಗತ ವೆಂಕಪ್ಪ ಮೇರ್ನ ಪುಲ್ಲಿ ಬಾಲ್ಯಡ್ದಿಂಚಲ ಮೂಲು ಬತ್ತದ ಸೇವೆ ಮಂತೊಂದುಲ್ಲೆ ಮಸ್ತ್ ಎಡ್ಡಾತ ನಿಂಕ ಮೂಲು ಮುಲ್ಪ ಒವೇ ರೀತಿದ ಸೇವೆ ಮಂತ ಪೋಂಡಲ ಎನ್ನ ನೆಂತಿನ ಕಾರ್ಯ ಪೂರ ಬಬ್ಬು ಸ್ವಾಮಿಲ ಅಂಚನೆ ಪರಿವಾರ ಶಕ್ತಿಲು ಜಯಮಂತ ಕೊಡ್ತೇರು ಅಂಚನೆ ಅನೇಕ ಭಕ್ತರು ಮೂಲು ಅಕಲ್ನ ಕಷ್ಟ ಪಂದ ಬತ್ತಿನಕ್ಲೆಗೆ ಇನಿ ಮುಟ್ಟಲ ಏರೆಗಳ ಮೂಲು ಸೋಲು ಬಂದು ತಿಕ್ಕಜಿ ಮಾತೆರೆಗಳ ಎಡ್ಡನೆ ಆತನ ತಂದೆ ಮುಲ್ತ ಒಂಜಿರೆ ಗಂಧ ಪ್ರಸಾದ ಕೊನೈನಕಲು ಎಡ್ಡನೆ ಆತೇರು ಅಂಚನೆ ಬಬ್ಬು ಸ್ವಾಮಿ ಬಕ್ಕಾರ್ನ ಪರಿವಾರ ಶಕ್ತಿಲು ಅರ್ನ ಪ್ರಮುಖವಾದ ಎಡಬಲ ಶಕ್ತಿಲ ಆಯ್ನಂಚಿನ ಸಂಕಲುಗಳಿಗೆಲ್ಲ ರಾವುಗಳಿಗೆಲ್ಲ ಮೂಲು ಕಾರ್ಣಿಕ ಮೇರೆ ಒಂದು ಬರೊಂದುಲ್ಲೇರು ಪ್ರಶ್ನೆ ಬೈದಿನ ಪ್ರಕಾರ ನಮ್ಮ ಒಂತೆ ದುಂಬು ನಮ್ಮ ಪಿರಾವ್ 2000 ವರ್ಷ ಮುಟ್ಟ ಎಂಗುಲು ರಾವುಗುಲಿಗನ ಮಾತ್ರ ಮಧ್ಯಾಹ್ನ ಕೋಲ ಮಲ್ತಂತ ಆಂಡ ಐತೆ ಪ್ರಧಾನ ದೈವವಾದ ಸಂಕಲೆಗುಲಿಗ ದೈವದ ಕೋಲಲ ಮಧ್ಯಾಹ್ನ ಆವಡೊಂದು ಪಂಡೇರ ಅಂಚನೆ ಮಧ್ಯಾಹ್ನ ಅವೆಲ್ಲ ನಮ್ಮ ಈ ಸತಿ ಒಂಚೂರು ಬದಲಾವಣೆ ಮಲ್ತ ಮಾತಾ ಭಕ್ತಾಭಿಮಾನಿಗಳ ನಮ್ಮ ಪ್ರೀತಿಪೂರ್ವಕವಾದ ನಮ್ಮ ಲೆತ್ತೊಂದುಲ್ಲ ಮಾತೆರ್ಲ ಈ ಕೋರ್ದಬ್ಬು ಸಾನಗು ಬತ್ತದು ಕೈ ಮುಗಿದು ಪೋಡು ಪಂದು ಪ್ರಾರ್ಥನೆ ಮಲ್ತೊಂದುಲ್ಲ ಅಂಚನೆ ಮೂಲು ಮಸ್ತ್ ನಮ್ಮನೆದ ತೊಂದರೆಲು ಕಷ್ಟಲು ಬತ್ತಂಡಲ ಮೂಲು ಕಷ್ಟ ಕಾರ್ಪಣ್ಯಲು ಬತ್ತಂಡಲ ಅವೇನು ನಮ್ಮ ಬಬ್ಬು ಆಯ್ನಾತ್ ಶೀಘ್ರೋಡು ಆ ಕಷ್ಟ ಕಾರ್ಪಣ್ಯನು ನಿವಾರಣೆ ಮಲ್ತದು ಎಡ್ಡೆ ಸಾದಿನ ತೋಜಾದು ಕೊರ್ದು ಮಸ್ತ್ ಜನಕ್ಕೂ ಉಪಕಾರ ಆತನ್ನೆಟ್ಟು ಮಸ್ತ್ ಜನಕ್ಕೂ ಸಹಾಯ ಆತನು ಮಸ್ತ್ ಜನಕ್ಕೂ ಈ ದೈವ ದೇವರನ ಬಗ್ಗೆ ಅಪಾರವಾದ ಭಕ್ತಿ ಭಾವನೆ ಉಂಡು ಅಂಜನೆ ನನದುಂಬಾಗಲ ಈ ಕೋರ್ದಬ್ಬು ದೇವಸ್ಥಾನ ಕಂಕನಾಡಿ ಮಂಗಳೂರು ಪೊರ್ಲುಡು ಮೆರವಾಡು ಪಂಡದು ಎನ್ನ ಒಂಜಿ ರಡ್ಡು ಪಾತೆರ
ಈ ಕ್ಷೇತ್ರ ಪರಿಚಯ ಬೈದಿನ ಗಗ್ಗಾರ 14 ಕಟ್ಲೆದ ಸುತ್ತ ಮುಕ್ಲಿಗೆ ಎಂಕಲ್ನ ಕ್ಷೇತ್ರದ ಪರವಾದ ಅಭಿನಂದನೆ ಸಲ್ಲಿಸಲ್ಲ.